ಸೊಲ್ಮೆಲು ಯಾನ್ ಲೋಲಾಕ್ಷಿ ಒಂದು ಈ ವಾರದ ಮಲ್ಲ ಸುದ್ದಿಲು ಮೆಣ್ಕುಪುರಿಲೆಕ್ಕ ಆಂಡ ಚೈತ್ರ ಕುಂದಾಪುರನ ಜೀವನ ಧರ್ಮ ವಿವಾದಗು ಬಲಿಯಾಪುಂಡ ಕುಡ್ಲ ವಿಶ್ವವಿದ್ಯಾನಿಲಯ ಕೇರಳಡು ಬಾವಲಿಡಿದು ಪಗರೊಂದುಂಡು ನಿಫಾ ವೈರಸ್ ಬೈಲೂರು ಪರಶುರಾಮ ಥೀಮ್ ಪಾರ್ಕ್ದ ಸಮಗ್ರ ತನಿಖೆ ಆವಡು ತನಿಖೆದ ಸಹಕಾರಗ ಎಂಕ್ಲು ಪೂರ್ಣ ಬೆಂಬಲ ಕೊರ್ಪ ಶಾಸಕ ಸುನಿಲ್ ಕುಮಾರ್ ಸನಾತನ ಪನ್ಪಿನೆಕ್ಕು ಪುಟ್ಟು ಸಾವು ಓಲಾಯಿಜ್ಜಿ ಭಾರತಡುಪುನ ಒಂಜೇ ಧರ್ಮ ఒక ಮಾತಾ ಮತಕುಲು ಬಿಜೆಪಿ ರಾಜ್ಯಾಧ್ಯಕ್ಷ ನಳಿನ್ ಕುಮಾರ್ ಕಟೀಲ್ ಅಂದ್ ಈತ್ ದಿನ ಓಲ್ ತುಂಡಲ ಚೈತ್ರ ವಂಚನೆತ ಕತೆತ್ತನೆ ಸುದ್ದಿ ಈತ್ ದಿನ ಚೈತ್ರ ಕುಂದಾಪುರ ಪನ್ಪಿ ಸ್ವಯಂ ಘೋಷಿತ ಹಿಂದೂ ಹೋರಾಟಗಾರ್ತಿ ತುಳುನಾಡ್ದ ಸಂಸ್ಕೃತಿಗೆ ಒಡಕು ಬರಂದಿಲೆಕ್ಕ ಪಾತಿರೊಂದಿತ್ತಿನ ರೀತಿ ಪಾತಿರಗ ತಿಕ್ಕೊಂದಿತ್ತಿನ ತಾಟಿ ತಿಕ್ಕಿ ತಿಕ್ಕಿನ ಸಾದಿಡು ವೇದಿಕೆಲೆಡು ಹಿಂದುತ್ವದ ಬಗೆಟು ಮಲ್ಲಮಲ್ಲ ಪಾತಿರೊಂದಿತ್ತರು ತಾಟಿದ ಬರ್ಸನೆ ಕೊರದಿತ್ತಿನ ಜನ ಇನಿ ಸೋತ್ಯಡುಲ್ಲೆರು ಹಿಂದುತ್ವ ಆರ್ಎಸ್ಎಸ್ ಬಿಜೆಪಿ ಇಂಚ ಮಾತ ಇಚಾರಲೆನು ದುಂಬುದಿ ಒಂದು ಭಾರಿ ಪುಗಾರ್ತೆ ಪೋದಿತ್ತಲು ಇತ್ತೆ ಉದ್ಯಮಿ ಬೈಂದೂರ್ದ ಗೋವಿಂದ ಬಾಬು ಪೂಜಾರಿಗ ಟಿಕೆಟ್ ಕೊರ್ಪಿ ವಿಚಾರಡು ಚೈತ್ರಾ ಬೊಕ್ಕ ಅಕ್ಲೆನ ತಂಡ 5 ಕೋಟಿ ರೂಪಾಯಿ ವಂಚನೆ ಮಲ್ತಿನ ಸಂಗತಿ ನಡೆತದು ಸಿಸಿಬಿ ಪೊಲೀಸ್ ತಕುಲು ಚೈತ್ರಾ ಪೂಜಾರಿ ಬೊಕ್ಕ ಅಲ್ನ ಪಾಸಾಡಿಲಿನ ಬಂಧನ ಮಲ್ತಿದರು ಹಿಂದೂ ಪರ ಕಾರ್ಯಕ್ರಮಟು ಬಿಜೆಪಿ ಪರ ಪ್ರಚಾರಡು ಪುದರ್ ಮಲ್ತಿನಾಲು ಈ ಚೈತ್ರ ಕುಂದಾಪುರ ಮೊಲ್ಲ ಈ ಬಂಡವಾಳ ಟೊಳ್ಳು ಭರವಸೆಲೆನು ನಂಬುದಿತ್ತಿನಂಚಿನ ಚೆಫ್ ಟಾಕ್ ಸಂಸ್ಥೆದ ಮಾಲಕಿರಾಯನ ಗೋವಿಂದ್ ಬಾಬು ಪೂಜಾರಿ ಬೊಲ್ದಿತ್ತಿನ ಪೂರ ಪೇರು ಪಂದು ನಂಬುದು ಬೈಂದೂರು ಕ್ಷೇತ್ರದ ಟಿಕೆಟ್ದ ಆಸೆಗು ಬೂರ್ದು 5 ಕೋಟಿ ರೂಪಾಯಿನ ಕಲವೊಂದಿರು ವರಮಹಾಲಕ್ಷ್ಮಿ ಸೇವಾ ಟ್ರಸ್ಟ್ ದೊಟ್ಟು ಸಮಾಜ ಸೇವೆ ಮಲ್ತೊಂದಿತ್ತಿನ ಗೋವಿಂದ ಪೂಜಾರಿಗ ದಾಯಿಗ ಬೈಂದೂರು ಕ್ಷೇತ್ರದ ಬಿಜೆಪಿ ಟಿಕೆಟ್ದ ಮಿತ್ತು ಕಣ್ಣು ಬೂರ್ದಿತ್ತುಂಡು ಟಿಕೆಟ್ದ ಆಸೆರ್ದು ತನ್ನ ಪಾಸಡಿ ಪ್ರಸಾದ್ ಬೈಂದೂರು ಮುಖಾಂತರ ಚೈತ್ರ ಕುಂದಾಪುರ ಸಂಪರ್ಕಗ ಬತ್ತಿನ ಗೋವಿಂದ ಬಾಬು ಪೂಜಾರಿ ಚೈತ್ರನ ಟೀಮ್ದ ಸೂಚನೆದ ಲೆಕ್ಕ ಚಿಕ್ಕಮಗಳೂರದ ನಕಲಿ ಬಿಜೆಪಿ ಮುಖಂಡರಾಯನ ಗಗನ್ ಕಡೂರು ಆರ್ಎಸ್ಎಸ್ ಪ್ರಚಾರಕ ಪಂಡು ತೋಜಾಯನ ವಿಶ್ವನಾಥ್ ಜಿ ಹೊಸಪೇಟೆ ಸ್ವಾಮೀಜಿ ಅಭಿನವ ಹಾಲಾಶ್ರೀ ನಾಯಕ್ ಮೊಕ್ಲೆನ ಮಾತಾ ಬಿಜೆಪಿ ಪಕ್ಷದ ಪ್ರಭಾವಿಲು ಪಂಡು ನಂಬುದು ಟಿಕೆಟ್ದ ಆಸೆರ್ದು 5 ಕೋಟಿ ಕೊರ್ದು ಮೋಸ ಪೋತೆರು ಈ ಕಥೆಕ್ ಸ್ಕ್ರೀನ್ ಪ್ಲೇ ಸಂಭಾಷಣೆ ಮಾತಲ ಈ ಚೈತ್ರ ಕುಂದಾಪುರನೇ ಆದಿತ್ತದು ಒರಿನ ಪೂರೆರ್ಲ ಮೊಲ್ಲ ಗಾಳಗುಬೂರ್ನ ದಾಳದಕ್ಲಾತಿರು ಕರಿನ ಕೆಲ ದಿನರ್ ದಿಂಚಿ ತೋಜಂದೆ ಆದಿತ್ತಿನ ಚೈತ್ರ ಕುಂದಾಪುರನು ಒಡಿಪು ಕೃಷ್ಣಮಠದ ಪಾರ್ಕಿಂಗ್ ಏರಿಯಾರ್ದು ಅಂಗಾರೆ ರಾತ್ರಿ ಬೆಂಗಳೂರದ ಪೊಲೀಸ್ ತಕುಲು ಕಾರ್ಯಾಚರಣೆ ನಡಪಾದು ವಶಕದೆತ್ತೊಂದು ಏರೆಗ್ಲ ತೆರಿಯಾಂದಿನ ಜಾಗೆಗಲೆತ್ತೊಂದು ಪೋತೆರು ಈ ಚೈತ್ರನ ಒಟ್ಟುಗು ನನಲಾತ್ ಆರೋಪಿಲೇನು ವಶಕದೆತ್ತೊಂದೆರು ಸದ್ಯ ಪ್ರಕರಣಡು ಚೈತ್ರನ ಒಟ್ಟುಗು ಪ್ರಸಾದ್ ಬೊಕ್ಕ ಗಗನ್ ಕಡೂರು ಪ್ರಜ್ವಲ್ ಶೆಟ್ಟಿ ಆರ್ಎಸ್ ಧನ್ರಾಜ್ ರಮೇಶ್ ಶ್ರೀಕಾಂತ್ನು ಸಿಸಿಬಿ ಪೊಲೀಸರು ಬಂಧನ ಮಲ್ತದೆರು ಒಡಿಪು ಬೈಂದೂರ್ದ ಬಿಜೆಪಿ ಮುಖಂಡೆ ಗೋವಿಂದ್ ಬಾಬು ಪೂಜಾರಿಗ ಕರಿನ ವಿಧಾನಸಭಾ ಚುನಾವಣೆಡು ಬಿಜೆಪಿದು ಟಿಕೆಟ್ ಕೊರ್ಪಾವಾ ಪಂದು ನಂಬಾದು ಪಾಸಾಡಿಲೆ ಒಟ್ಟುಗೂ ಸೇರೊಂದು ಸುಮಾರು 7 ಕೋಟಿ ರೂಪಾಯಿ ವಂಚನೆ ಮಲ್ತಿನ ಆರೋಪ ಎದುರುಸಾವೊಂದುಲ್ಲೆರು ಇತ್ತೆ ಚೈತ್ರ ಕುಂದಾಪುರ ಕೆಲ ದಿನರ್ ದಿಂಚಿ ಸಿಸಿಬಿ ಪೊಲೀಸರನ್ನ ಬಿನ್ನಾದಿಗೆ ದೆತ್ತೊಂದೆರು ಸಿಸಿಬಿ ಪೊಲೀಸರು ನ್ಯಾಯಾಲಯಗ ಹಾಜರ್ಪಡಿಸಾಯರಲೆತ್ತೊಂದು ಪೋಯರು ಸಿಸಿಬಿ ಕಚೇರಿಡು ಪೊಂಚವು ಆರೋಪಿಲೆಗ್ ವ್ಯವಸ್ಥೆ ಇಚ್ಛಾಂದಿ ನೀಡ್ದಾವೆರ ಚೈತ್ರನು ಡೈರಿ ಸರ್ಕಲ್ ಡೊಪ್ಪುನ ಮಹಿಳಾ ಸಾಂತ್ವನ ಕೇಂದ್ರಗ ಶಿಫ್ಟ್ ಮಲ್ದರು ಬೊಕ್ಕ ಸಿಸಿಬಿ ಕಚೇರಿಗಲೆತ್ತೊಂದು ಪೋದು ವಿಚಾರಣೆ ನಡಪಾಯರು ಮೊಲ್ಲ ಒಟ್ಟುಗು ಇತ್ತಿನ ಆರೋಪಿ ಪಾಸಡಿಲೆನ್ಲ ಮೂಜಿನೆ ಎಸಿಎಂಎಂ ನ್ಯಾಯಾಲಯಗೂ ಸಿಸಿಬಿ ಪೊಲೀಸರು ಎದುರಂತಾಯರು ಕೇಸ್ ವಿಚಾರಣೆ ನಡಪಾಯಿ ಬೊಕ್ಕ ಮಹತ್ವದ ತೀರ್ಪು ಕೊರ್ನ ಮೂಜಿನೆ ಎಸಿಎಂಎಂ ಕೋರ್ಟ್ ಚೈತ್ರ ಕುಂದಾಪುರ ಬೊಕ್ಕ ಅಲೆನ 7 ಪಾಸಡಿಲೆಗ್ 10 ದಿನ ಸಿಸಿಬಿ ಕಸ್ಟಡಿಗೂ ಕೊರ್ದು ಆದೇಶ ಕೊರ್ದಿತ್ತುಂಡು ಉದ್ಯಮಿಗ ಪಂಗನಾಮ ಪಾಡ್ನ ಚೈತ್ರ ಕುಂದಾಪುರ ಬೊಕ್ಕ ಅಲ್ನ ಪಾಸಡಿಲು ಅರೆಸ್ಟ್ ಆಯ್ನ ಪೆಟ್ಟುಗು ಮೊಕ್ಲಿನ ಪುದೂರ್ ತೊಟ್ಟುಗು ನನೊಂಜಿ ಸ್ವಾಮೀಜಿ ಪನ್ಪಿನ ಆರೋಪಿ ಒರಿ ನಾಪತ್ತೆ ಆತಿನವು ಭಾರಿ ಸೋತ್ಯ ಆತುಂಡು ಹಡಗಲಿ ತಾಲೂಕುದ ಹಿರೇಹಡಗಲಿ ಹಾಲು ಮಠದ ಅಭಿನವ ಹಾಲಶ್ರೀ ಏತ್ರಿ ಆರೋಪಿಯಾದಿತ್ತದು ಏರ್ನ ಕೈಕ್ಲಾ ತಿಕ್ಕಂದೆ ಅಜ್ಞಾತವಾಸಿ ಪನ್ಪಿಲೆಕ್ಕ ಆತುಂಡು ಉದ್ಯಮಿ ಗೋವಿಂದ ಬಾಬು ಪೂಜಾರಿರ್ದು ಕೋಟ್ಯಾಂತರ ರೂಪಾಯಿ ಪಣವು ಪಡೆಯಿನ ವಂಚನೆ ಕೇಸಡು ತಿಕ್ಕಾಲ್ ದುಪ್ಪುನ ವಂಚಕೆ ಸ್ವಾಮೀಜಿ ದೆಂಗದು ಕುಲ್ತೇರು ಮೊಬೈಲ್ ಸ್ವಿಚ್ ಆಫ್ ಮಲ್ತೇರು ಅಸಾಮಿ ಅಲ್ತರ್ದೆ ನಿರೀಕ್ಷಣಾ ಜಾಮೀನುಗೆ ಅರ್ಜಿ ಪಾಡ್ದೆ ಇಂಚಿಗೆ ಕರಿನ ರಡ್ಡುಮೂಜಿ ದಿನರ್ದು ಚೈತ್ರ ಕುಂದಾಪುರನು ಸಿಸಿಬಿ ಪೊಲೀಸರು ಭಾರಿ ವಿಚಾರಣೆ ಮಲ್ತೊಂದುಲ್ಲೆರು ವಿಚಾರಣೆದ ರಡ್ಡನೇ ದಿನ ಚೈತ್ರ ಔಲೆ ಸೀಕರ್ದು ತರೆ ತಿರ್ಗದು ಬೂರ್ದೆರು ಕೂಡ್ಲೆ ಅರಿನ ಸಿಸಿಬಿ ಕಚೇರಿಡ್ದು ವಿಕ್ಟೋರಿಯಾ ಆಸ್ಪತ್ರೆಗೆ ಸೇರ್ಸಾದುಂಡು ನನ ಸಿಸಿಬಿ ವಿಚಾರಣೆಡು ಸ್ಫೋಟಕ ವಿಚಾರಗೂ ತಿರುವು ತಿಕ್ಕದುಂಡು ಚೈತ್ರ ಕುಂದಾಪುರ ಬೊಕ್ಕ ಪಾಸಡಿಲು ಕಾಸು ದೆತ್ತೊಂದಿ ನೀನು ಒತ್ತೊಂದೆರು ಆಂಡ 5 ಕೋಟಿ ರೂಪಾಯಿ ಅತ್ತು 3 ಕೋಟಿ ರೂಪಾಯಿ ದೆತ್ತೊಂದಾ ಪಂದು ಅಕ್ಲೆ ಗ್ಯಾಂಗ್ ಒತ್ತೊಂದುಂಡು ಅಂಚಾದು ಎಣ್ಮ ಆರೋಪಿಲು ಲಾಕ್ ಆತಿರು ಮಾತೆರ್ನ ಮೊಬೈಲ್ ವಶಕ್ ದೆತ್ತೊನ್ನ ಸಿಸಿಬಿ ಪೊಲೀಸರು ರಿಟ್ರೀವ್ ಗಾತ್ರ ಎಫ್ಎಸ್ಎಲ್ಗೆ ಕಡಪಾದಿರು ನೋಡಿ. ನಮಗೆ ಆ ವ್ಯವಹಾರಕ್ಕೆ ಸಂಬಂಧ ಇಲ್ಲ.
ನಮ್ಮ ಸ್ಪಷ್ಟವಾದ ನಿಲುವು ಎಲ್ಲ ರೀತಿಯ ಸಮಗ್ರ ತನಿಖೆಯಾಗಿ ಯಾರೇ ಅದರಲ್ಲಿ ಇನ್ವಾಲ್ವ್ ಆಗಿದ್ದರೂ ಉಗ್ರ ಶಿಕ್ಷೆ ಆಗಬೇಕನ್ನುವಂಥದ್ದು ನಮ್ಮ ಸ್ಪಷ್ಟವಾದಂಥ ಇವತ್ತೊಂದು ಹೇಳಿಕೆ ಕೊಟ್ಟಿದ್ದಾರೆ. ಸ್ವಾಮೀಜಿಯಿಂದ ಬಂಧನ ಮಾಡಲಿ, ದೊಡ್ಡ ದೊಡ್ಡವರ ಹೆಸರೆಲ್ಲ ಹೊರಗೆ ಬರುತ್ತೆ. ಬರಲಿಲ್ಲ ಅದು ಯಾರ್ಯಾರು ಇನ್ವಾಲ್ವ್ ಇದ್ದಾರೆ ಎಲ್ಲರೂ ಬಂಧನ ಆಗಬೇಕು, ಸಮಗ್ರ ತನಿಖೆ ಆಗಬೇಕು ಮತ್ತು ಯಾರ್ಯಾರು ಅದರಲ್ಲಿ ಇನ್ವಾಲ್ವ್ ಆಗಿದ್ದಾರೆ ಎಲ್ಲರಿಗೂ ಶಿಕ್ಷೆ ಆಗಬೇಕು. ಸರ್, ಈ ಒಂದು ವಿಚಾರದಲ್ಲಿ ಆಕೆ ಬಳಸ್ಕೊಂಡಿದ್ದು ಬಿಜೆಪಿ ಟಿಕೆಟ್, ಅದಕ್ಕೆ 5 ಕೋಟಿ ರೂಪಾಯಿ ಇದೆ. ಇದೆಲ್ಲ ಒಂದು ಕಡೆ ಬಿಜೆಪಿಗೆ ಮುಜುಗರ ಇಲ್ಲ, ಇಂಥ ಏನು ಕೆಲವು ಎಲಿಮೆಂಟ್ಸ್ ಎಲ್ಲ ದುರುಪಯೋಗ ಮಾಡ್ಕೊಳ್ಳೋ ಪ್ರಯತ್ನಗಳನ್ನು ಮಾಡಿರ್ಬೋದು. ಅದನ್ನು ನಾವು ಕೂಡ ಗಂಭೀರವಾಗಿ ತೆಗೆದುಕೊಳ್ತೇವೆ. ಬಟ್ ಒಂದನ್ನು ಭಾಳ ಸ್ಪಷ್ಟವಾಗಿದೆ, ಇದರಲ್ಲಿ ಬಿ ಜೆ ಪಿಗೂ ಇದಕ್ಕೇನು ಸಂಬಂಧ ಇಲ್ಲ ಅನ್ನೋದು ಭಾಳ ಸ್ಪಷ್ಟವಾಗಿದೆ. ತನಿಖೆಯಲ್ಲಿ ಸತ್ಯ ಹೊರಗಡೆ ಬರಲಿ. ಹಿಂದೂ ಹೋರಾಟಗಾರತಿ ಅನ್ನೋದೇ ಮುಂದೆ ಬಂದಿರುವಂಥದ್ದು. ಈಗ ನೋಡಿ, ಭಾಳಷ್ಟು ಜನ ಬೇರೆ ಬೇರೆ ಸಂಘಟನೆಗಳಿದ್ದಾವೆ, ಭಾಳಷ್ಟು ಜನ ಹೋರಾಟಗಳನ್ನು ಮಾಡ್ತಾರೆ. ಆದರೆ ಎಲ್ಲದಕ್ಕೂ ಕೂಡ ನಮ್ಮ ಪಕ್ಷ ಅದಕ್ಕೆ ಸಂಬಂಧ ಇದೆ ಅಂತ ಕಲ್ಪಿಸೋದು ಸರಿಯಲ್ಲ. ಆಕೆ ಪ್ಲಾನ್ ಮಾಡ್ಕೊಂಡಿರುವಂಥದ್ದು RSS ಮುಖಂಡರು ತಗೊಂಡಿದ್ದಾರೆ ಅಂತ ತನಿಖೆ ಬರಲಿ, ತನಿಖೆಯಲ್ಲಿ ಎಲ್ಲ ಆಗುತ್ತಲ್ಲ. ಈಗ ಸಿಕ್ಕಾಗ ಹಲವಾರು ಜನರು ದೊಡ್ಡವ್ರ ಹೆಸರು ಹೇಳಿಕೆ ಮಾಡುವಂಥದ್ದು ಅಪರಾಧ ಸ್ಥಾನದಲ್ಲಿರೋರು ಮಾಡೇ ಮಾಡ್ತಾರೆ. ತನಿಖೆಯಲ್ಲಿ ಸತ್ಯ ಬರ್ತದೆ. ಗೋವಿಂದ ಪೂಜಾರಿ ಅವರು ತಮಗೆ ಪತ್ರ ಬರೆದಿದ್ದಾರೆ ರಾಜ್ಯಾಧ್ಯಕ್ಷರು ಸೆಪ್ಟೆಂಬರ್ 2ರಂದು. ನನಗೇನು ಗೊತ್ತಿಲ್ಲ ಅದ್ರ ಬಗ್ಗೆ ಮಾಹಿತಿ. ಬಿಜೆಪಿ ಮತ್ತು JDS ಮೈತ್ರಿ. ಕೇರಳದ ನಿಫಾ ವೈರಸ್ ತೋಜಿದ್ ಬೈತಂಡು 2 ಜನ ತೀರ್ಪೋಯಿನ ಕಾರಣ ತಾಲೂಕುದ ಗಡಿ ಮೂಲೆಹೊಳೆ ಚೆಕ್ ಪೋಸ್ಟ್ ಆರೋಗ್ಯ ಇಲಾಖೆದ ತಪಾಸಣೆ ಬಿಗಿ ಮಲ್ತದಿತ್ತದು. ಕೇರಳ ಗಡಿ ಮೂಲಕ ರಾಜ್ಯ ಪ್ರವೇಶ ಮಲ್ಪನ ಪ್ರತಿಯೊಂಜಿ ವಾಹನಲಿಗೆ ಸ್ಯಾನಿಟೈಸರ್ ಸಿಂಪಡಣೆ ಮಲ್ತೊಂದುಲ್ಲೆರು. ಮೂಲೆಹೊಳೆ ಚೆಕ್ ಪೋಸ್ಟುಡು ಪಂಜಿ ಸೇರ್ನಂಚ ಮಾಸದ ಸಾಗಾಟದ ವಾಹನಲಿನ ಮಿತ್ತು ನಿಗಾ ವಹಿಸಾದಿತ್ತದು. ನಿಫಾ ವೈರಸ್ ರಾಜ್ಯಗ ಪಗರಂದಿ ಲೆಕ್ಕ ತಡೆಯರೆ ಮಾತಾ ಗೂಡ್ಸ್ ವಾಹನಲಿಗೆ ಸ್ಯಾನಿಟೈಸ್ ಮಲ್ತೊಂದುಂಡು. ಒಟ್ಟುಗು ಗುಂಡ್ಲುಪೇಟೆ ತಾಲೂಕುದ ಕೇರಳ ಗಡಿತ 158 ಗ್ರಾಮೊಲೆಡು ಇಸೇಸ ನಿಗಾದಿದ್ದಿತ್ತದು. ಪ್ರತಿ ಇಲ್ಲಗ್ಲ ಪೋದು ಜನಕ್ಲಿನ ಆರೋಗ್ಯ ತಪಾಸಣೆ ನಡಪಾಯರ ಆರೋಗ್ಯ ಇಲಾಖೆ ತಯಾರಿ ಮಲ್ತದುಂಡು. ಈ ನಡುಟು ಗುಂಡ್ಲುಪೇಟೆದ ಸರ್ಕಾರಿ ಆಸ್ಪತ್ರೆಡು ಪ್ರತ್ಯೇಕ ಮೂಜಿ ಹಾಸಿಗೆಲಿನ ಇಸೇಸ ವಾರ್ಡ್ ಸುರು ಮಲ್ಪೆರ ತಾಲೂಕು ಆರೋಗ್ಯ ಇಲಾಖೆ ಅಧಿಕಾರಿಲು ದುಂಬಾತಿರು. ಈ ಬಗೆಟ್ಟು ಜಿಲ್ಲಾ ಆರೋಗ್ಯಾಧಿಕಾರಿ ಡಾಕ್ಟರ್ ವಿಶ್ವೇಶ್ವರಯ್ಯ ಮೇರ್ಪಾತಿರ್ದು ನಿಫಾ ವೈರಸ್ ಕೇರಳಡು 2 ಜನಟ ತೋಜಿದು ಅಕಲು ತೀರ್ಪೋಯಿನ ಕಾರಣಡ್ದು ಗುಂಡ್ಲುಪೇಟೆ ತಾಲೂಕುದ ಮೂಲೆಹೊಳೆ ಚೆಕ್ ಪೋಸ್ಟ್ ತಪಾಸಣೆ ಬಿಗಿ ಮಲ್ತದುಂಡು. ಕೇರಳದ ಬರ್ಪಿ ಪಂಜಿ ಸಾಗಣೆ ಸೇರ್ಲಕ್ಕ ನನಲಾತ ವಾಹನಲಿಗೆ ಸ್ಯಾನಿಟೈಸರ್ ಸಿಂಪರಣೆ ಆವೊಂದುಂಡು. ಅವೆತ ಒಟ್ಟುಗು ಕೈತಲ್ದ ಸುಮಾರು 158 ಹಳ್ಳಿಡುಪ್ಪುನ ಆಶಾ ಕಾರ್ಯಕರ್ತರಿಗೂ ಕಮ್ಯುನಿಟಿ ಹೆಲ್ತ್ ಆಫೀಸರ್ಲಿಗೂ ನಿರ್ದೇಶನ ಕೊರ್ದಿತ್ತದು. ಎಲ್ಲರದು ಪ್ರತಿ ಇಲ್ಲಗ್ಲ ಪೋದು ಸೀಕದ ಲಕ್ಷಣ ತೋಜಿದು ಬತ್ತಂಡ ಸ್ವಾಬ್ ಟೆಸ್ಟ್ ಮೂಲಕ ಮಾಹಿತಿ ಕೊರ್ಲೆ. ಕೇರಳ ಗಡಿಭಾಗದ ಆಸ್ಪತ್ರೆಲಿಗೂ ಅಲರ್ಟ್ ಉಪ್ಪೆರ ಜಿಲ್ಲಾಡಳಿತ ಸೂಚನೆ ಕೊರ್ತುಂಡು. ಕುಡ್ಲದ ವೆನ್ಲಾಕ್ ಜಿಲ್ಲಾಸ್ಪತ್ರೆಡು ಐಸೋಲೇಷನ್ ವಾರ್ಡ್ ಶುರು ಮಲ್ತದೇರು. ಪ್ರಾಣಿಲು ತಿಂದಿನ ಒವೇ ಪರ್ನನು ಜನಕಲು ತಿನ್ನೆರ ಬಲ್ಲಿ ಜ್ವರತ ಲಕ್ಷಣ ತೋಜಿದ್ ಬತ್ತಂಡ ಬೇಗ ವೈದ್ಯರೆಡೆ ಮರ್ದತಿತ್ತು ನೋಡು. ಇದಮುಟ್ಟ ದಕ್ಷಿಣ ಕನ್ನಡ ಜಿಲ್ಲೆಡು ನಿಫಾ ವೈರಸ್ ತೋಜಿದ್ ಬೈದಿಚಿ ನೆಡ್ದಾವೆರ ಅಕೇರಿದ ಸಂದರ್ಭೋಡು ಸೋಂಕು ಪತ್ತೆ ಆಂಡ ಮರಣ ಅತ್ತಾಂಡ ತೀರ್ಪೋ ಪೇರು ಪಂಡರು. ಬಾವಲಿಡ್ದು ಜ್ವರ ಪಗರು ನೆಡ್ದಾವೆರ ಒವೇ ಪರ್ಂದು ತಿನ್ನೆರ ಬಲ್ಲಿ ತಿನ್ನಗ ಜಾಗ್ರತೆ ಉಪ್ಪೋಡು ಜ್ವರತ ಲಕ್ಷಣ ತೋಜಿದ್ ಬತ್ತಂಡ ವೈದ್ಯರ ನಡೆ ಪೋದು ಮರ್ದದೆ ನೋಡು. ಇದಮುಟ್ಟ ದಕ್ಷಿಣ ಕನ್ನಡ ಜಿಲ್ಲೆಡು ನಿಫಾ ವೈರಸ್ ತೋಜಿದ ಬೈದಿನ ಸಂಗತಿ ಇಜ್ಜಿ ಒರಿಯರ್ದೊರಿಯಗ ಸೋಂಕು ಸುಲಭಡ ಪಗರು ನಿರ್ದಾವೆರ ತೊಂದರೆ ಹೆಚ್ಚ ಅಕೇರಿದ ಪೊರ್ತುಡು ನಿಫಾ ಪಂದು ತೆರೆದು ಬತ್ತಂಡ ಮರಣದ ಸಾಧ್ಯತೆನೇ ಜಾಸ್ತಿ. ಅಂಚಪಂದು ಜನಕಲು ಪೋಡಿಯೋಡು ಪಂದು ಇಜ್ಜಿ ಜಾಗ್ರತೆಡು ಇತ್ತಂಡ ಆಂಡು ಪಂಡು ದಕ್ಷಿಣ ಕನ್ನಡ ಜಿಲ್ಲೆದ ಆರೋಗ್ಯಾಧಿಕಾರಿ ಲಾಯನ ಡಾಕ್ಟರ್ ಸುದರ್ಶನ್ ಮೇರ್ಪಂತೆರು. ಏನು ಕೇರಳ ಭಾಗದಲ್ಲಿ ನಿಫಾ ವೈರಸ್ಸು ಒಂದು 2 ಮಕ್ಕಳು ಏನು ಮೃತಪಟ್ಟಿದ್ದಾರೆ ಅಂತ ಹಿನ್ನೆಲೆಯಲ್ಲಿ ನಮ್ಮ ಚಾಮರಾಜನಗರ ಗಡಿ ಜಿಲ್ಲೆ ಹಿನ್ನೆಲೆಯಲ್ಲಿ ನಾವು ಕೇರಳ ಬಾರ್ಡ್ರಲ್ಲಿ ಏನು ಮೂಳೆಹೊಳೆ ಚೆಕ್ ಪೋಸ್ಟ್ ಏನಿದೆ ಅಲ್ಲಿ ಏನಿದೆ ಇದು ಏನು ಅಲ್ಲಿಂದ ಕೇರಳದಿಂದ ಬರುವಂತಹ ಮಾಂಸ ಏನಿರ್ಬೋದು, ಇಲ್ಲ ಹಂದಿಗಳು ಸಾಗಾಣಿಕೆಗಳು ಏನಿರ್ಬೋದು, ಮತ್ತು ಜೊತೆಗೆ ಅಲ್ಲಿರುವಂಥ ಸುತ್ತಮುತ್ತ ಏನು 158 ವಿಲೇಜ್ಗಳು ಏನಿದ್ದಾವೆ ಅದೆಲ್ಲರಿಗೂ ನಾವು ಅಲ್ಲಿರುವಂತಹ ನಮ್ಮ ಆಶಾ ಕಾರ್ಯಕರ್ತರಿಗೆ ಮತ್ತು ನಮ್ಮ ಕಮ್ಯುನಿಟಿ ಹೆಲ್ತ್ ಆಫೀಸರ್ಗಳಿಗೆ ಡೈರೆಕ್ಷನ್ಸ್ ಕೊಟ್ಟಿದ್ದೀವಿ. ನಾಳೆಯಿಂದ ಹೌಸ್ ಟು ಹೌಸ್ ವಿಸಿಟ್ ಮಾಡೋಂಥದ್ದು. ಇದರಿಂದ ಏನಾದರೂ ಸಿಮ್ಟಮ್ಸ್ ಇದ್ದರೆ ಇಮಿಡಿಯೇಟಾಗಿ ಅವರಿಗೆ ಒಂದು ಸ್ಯಾಬ್ ಟೆಸ್ಟ್ ಮಾಡೋದಕ್ಕೆ ಕೂಡ ಡೈರೆಕ್ಷನ್ಸ್ ಕೊಟ್ಟಿದ್ದೀವಿ. ನಾಳೆಯಿಂದ ಈ ಚೆಕ್ ಪೋಸ್ಟಲ್ಲಿ ಸಹ ಈ ಥರದ್ದು ಏನಾದರೂ ಹಂದಿ ಸಾಗಾಣಿಕೆ ಇರ್ಬೋದು, ಬೇರೆ ಏನಾದರೂ ಇರ್ಬೋದು, ಹಣ್ಣುಗಳ್ದೇನು ಕಚ್ಚಿದ ಏನು ನಮ್ಮಲ್ಲಿ ಬಾವಲಿಗಳು ಏನು ಕಚ್ಚಿರಬೇಕು ಹಣ್ಣುಗಳು, ಅಂಥ ಹಣ್ಣುಗಳು ಏನಾದರೂ ನಮ್ಮ ಜಿಲ್ಲೆಗೆ ಬರ್ತಾಯಿದ್ರೆ ಅದನ್ನು ಚೂರು ತಪಾಸಣೆ ಮಾಡಿ ಅಂತ ಒಳಗಡೆ ಕಳಿಸೋಂಥ ವ್ಯವಸ್ಥೆಗಳು ನಾವು ಮಾಡ್ಕೊಂಡಿದ್ದೀವಿ. ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ ಮೇರಿನ ಮೌಖಿಕ ಆದೇಶದ ಲೆಕ್ಕ ಧಾರ್ಮಿಕ ಕಾರ್ಯಕ್ರಮ ಆಚರಣೆ ಮಲ್ಪೆರ ಬಲ್ಲಿ ಪನ್ಪಿ ಸೂಚನೆದ ಆರೋಪ ಇತ್ತಿ ನೀಡಿದಾವೆರ
ವಿವಿಧ ಉಪಕುಲಪತಿಲು ಗಣೇಶೋತ್ಸವನ ವಿಶ್ವವಿದ್ಯಾನಿಲಯದ ವಿದ್ಯಾರ್ಥಿನಿಲಯದ ಆಚರಣೆ ಮಲ್ಪೆರ ಸೂಚನೆ ಕೊರಿಯರು. ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ ಮೇರ್ನ ಮೌಖಿಕ ಆದೇಶದ ಲೆಕ್ಕ ಧಾರ್ಮಿಕ ಕಾರ್ಯಕ್ರಮ ಆಚರಣೆ ಮಲ್ಪೆರ ಬಲ್ಲಿ ಪನ್ಪಿನ ಸೂಚನೆದ ಆರೋಪ ಇತ್ತಿನಿಡ್ದಾವರ ವಿವಿಧ ಉಪಕುಲಪತಿಲು ಗಣೇಶೋತ್ಸವನ ವಿಶ್ವವಿದ್ಯಾನಿಲಯದ ವಿದ್ಯಾರ್ಥಿನಿಲಯದ ಆಚರಣೆ ಮಲ್ಪೆರ ಸೂಚನೆ ಕೊರಿಯರು. ಆಂಡ ಎಬಿವಿಪಿ ಮಂಗಳ ಆಡಿಟೋರಿಯಂ ಡೇ ನಡಪೊಡು ಪಂದು ಹಠಪತ್ಯರು. ಈ ಬಗೆಟ್ ಬಿಜೆಪಿ ಎಬಿವಿಪಿ ಬೊಕ್ಕ ಸಂಘ ಪರಿವಾರದ್ದು ವಿಶ್ವವಿದ್ಯಾನಿಲಯಗೂ ಮನವಿ ಮಲ್ತೆರು. 2022 ಡಿಸೆಂಬರ್ದ ಸಿಂಡಿಕೇಟ್ ಸಭೆಟ್ ಗಣೇಶೋತ್ಸವ ನಡಪಾಯರ ತೀರ್ಮಾನ ಮಲ್ತದಿತ್ತಂಡು. ಅಂಡ ಉಪಕುಲಪತಿ ಜಯರಾಜ ಮೀನ್ ಗಣೇಶ ಪೂಜೆಗೂ ಅವಕಾಶ ಕೊರ್ಪುಜಿ ಪಂದಿತ್ತರು. ಸಿಂಡಿಕೇಟ್ ಸಭೆತ ನಿರ್ಣಯಗೂ ವಿರೋಧವಾದ ಆರು ನಿರ್ಣಯದೆ ತೊಂದರು. ಪ್ರತಿ ವರ್ಷದ ಲೆಕ್ಕನೆ ಈ ವರ್ಷಲ ಮಂಗಳ ಆಡಿಟೋರಿಯಂ ಡೇ ಗಣೇಶನ ಮೂರ್ತಿ ಪ್ರತಿಷ್ಠಾಪನೆ ಮಲ್ಪೊಡು ಪಂದು ಶಾಸಕರಾಯ್ನ ವೇದವ್ಯಾಸ ಕಾಮತ್ ಮೇರು ಆಗ್ರಹ ಮಲ್ತಿನತ್ತಾಂದೆ ಸೆಪ್ಟೆಂಬರ್ 10 ವಿವಿ ನಡೆತ ಬಗೆಟ್ ಮಾಮಲ್ಲ ಪ್ರತಿಭಟನೆಗೂ ಬಿಜೆಪಿ ಸಂಘ ಪರಿವಾರ ಬೊಕ್ಕ ಎಬಿವಿಪಿ ನಿರ್ಧಾರ ಮಲ್ತಿತ್ತೆರು. ಹಿಜಾಬ್ ವಿವಾದದ ಬೊಕ್ಕ ಶಿಕ್ಷಣ ಸಂಸ್ಥೆಲೆಡು ಧಾರ್ಮಿಕ ಆಚರಣೆ ನಿಷೇಧ ಪನ್ಪಿ ಹೈಕೋರ್ಟ್ ಆದೇಶದಂಚ ಒವ್ವೇ ಧಾರ್ಮಿಕ ಆಚರಣೆ ನಡಪಾವ್ ಲೆಕ್ಕ ಇಜ್ಜಿ ಪನ್ಪಿ ಕಾರಣನು ದುಂಬುದಿ ಒಂದು ಮುಖ್ಯಮಂತ್ರಿಲಿನ ಸೂಚನೆದ ಲೆಕ್ಕ ಗಣೇಶೋತ್ಸವಗ್ ವಿಸಿ ಅವಕಾಶ ಕೊರ್ತಿಜಿ ಪಂದು ಶಾಸಕರಾಯ್ನ ವೇದವ್ಯಾಸ ಕಾಮತ್ ಮೇರು ಆರೋಪ ಮಲ್ದಿರು. ಇವತ್ತು ಮಂಗಳೂರು ವಿಶ್ವವಿದ್ಯಾನಿಲಯದಲ್ಲಿ ವಿ ಸಿ ಅವರು ಗಣಪತಿಯ ಪೂಜೆಯನ್ನು ಮಾಡಲಿಕ್ಕೆ ಬಿಡಲ್ಲ ಅಂತ ಹೇಳುವಂಥ ರೀತಿಯಲ್ಲಿ ಅವರ ಒಟ್ಟು ನಿರ್ಣಯಗಳನ್ನು ಅವರ ಹೇಳಿಕೆಯನ್ನು ನಾವು ಖಂಡಿಸ್ತಾ ಇದ್ದೇವೆ. ಇವತ್ತು ಹಲವಾರು ವರ್ಷಗಳಿಂದ ಗಣಪತಿಯನ್ನು ಅಲ್ಲಿಯ ಹಾಸ್ಟೆಲಲ್ಲಿ ಇಡ್ತಾಯಿದ್ರು 45 ವರ್ಷದಿಂದ. ಅದನಂತರ ಒಂದು 8-10 ವರ್ಷಗಳಿಂದ ಅಲ್ಲಿ ಇನ್ನೊಂದು ಪರಿಸರದಲ್ಲಿ ಇಡ್ತಾಯಿದ್ರು. ಹಾಗೆ 2 ಪರಿಸರದಲ್ಲಿ ಇಟ್ಟಂಥ ಗಣಪತಿಯನ್ನು 2 ಕಡೆಗಳಲ್ಲಿ ಪೂಜೆ ಮಾಡೋದು ಬೇಡ ಅಂಥೇಳಿ ಅವತ್ತಿನ ವಿ ಸಿಗಳು ಎಲ್ಲರೂ ನಿರ್ಣಯ ಮಾಡಿಕೊಂಡು ಅಧಿಕೃತವಾಗಿ ಸಿಂಡಿಕೇಟ್ ಸೆನೆಟ್ ಮೀಟಿಂಗ್ನಲ್ಲಿಟ್ಟು ಅದನ್ನು ಅನುಮೋದನಿಸಿಕೊಂಡು ಒಂದೇ ಕಡೆಯಲ್ಲಿ ಇಡುವುದು ಅಂತೇಳಿ ಆಡಿಟೋರಿಯಂ ರೂಮಿನಲ್ಲಿ ಇಟ್ಟು ಪೂಜೆ ಮಾಡುವಂಥ ಕೆಲಸ ಕಾರ್ಯಗಳನ್ನು ಮಾಡ್ತಾಯಿದ್ರು. ಸದ್ಯಗೂ ಕಡಲಭರಿತ ಕುಡ್ಲಡು ಗಣೇಶೋತ್ಸವ ನನೊಂಜಿ ವಿವಾದ ಸೃಷ್ಟಿ ಮಲ್ಪುಂಡು. ನೆತ್ತ ಒಟ್ಟುಗು ಇತ್ತೆ ಗಣೇಶ ಚತುರ್ಥಿಗ್ ಸೆಪ್ಟೆಂಬರ್ 14 ಸಾರ್ವತ್ರಿಕ ರಜೆ ಘೋಷಣೆ ಮಲ್ಪೊಡು ಪಂದು ವಿಶ್ವ ಹಿಂದೂ ಪರಿಷತ್ ಮುಕುಲು ಜಿಲ್ಲಾಧಿಕಾರಿಗೂ ಮನವಿ ಮಲ್ದರು. ರಾಜ್ಯಡ್ ಗಣೇಶೋತ್ಸವ ಆಚರಣೆದ ಬಗೆಟ್ ಗೊಂದಲ ಉಂಡು. ಗಣೇಶೋತ್ಸವದ ಸರ್ಕಾರಿ ರಜೆ ಸೆಪ್ಟೆಂಬರ್ 17 ಘೋಷಣೆ ಆತಂಡು. ಆಂಡ ಗಣೇಶ ಚತುರ್ಥಿ ಉಪ್ಪುನು ಸೆಪ್ಟೆಂಬರ್ 14 ಅಂಚಾಯನೇರ್ದಾವೆರ ಅವ್ವೇ ದಿನ ಸಾರ್ವತ್ರಿಕ ರಜೆ ಘೋಷಣೆಗ್ ವಿಶ್ವ ಹಿಂದೂ ಪರಿಷತ್ ಮಾತಾ ಜನಪ್ರತಿನಿಧಿಲೆಗ್ ಮನವಿ ಮಲ್ತೊಂದುಂಡು. ಅತ್ತಾಂದೆ ಅವ್ವೇ ದಿನ ರಜೆ ಕೊರಡು ಪಂದು ಒತ್ತಾಯ ಮಲ್ತದು ಜಿಲ್ಲಾಧಿಕಾರಿಲಿಗೂ ಮನವಿ ಕೊರ್ತುಡು. ಈ ಬಗೆಟ್ಟು ಪಾತೆರ್ನ ಶಾಸಕರಾಯ್ನ ವೇದವ್ಯಾಸ ಕಾಮತ್ ಕಾಂಗ್ರೆಸ್ ಸರ್ಕಾರ ಅಧಿಕಾರಗೂ ಬತ್ತಿ ಬೊಕ್ಕ ಅಕ್ಲೆನ ನಿರ್ಧಾರ ಅನುಷ್ಠಾನಲು ಹಿಂದೂ ಸಮಾಜ ತಕ್ಲೆನ ಮನಸ್ಸಿಗೂ ಬೇನೆ ಮಲ್ಪುನ ರೀತಿಡು ಉಂಡು. ಕುಡ್ಲ ವಿಶ್ವವಿದ್ಯಾನಿಲಯಡ್ 40 ವರ್ಷದ್ದು ಆಚರಣೆ ಮಲ್ತೊಂದು ಬರ್ಪುನಂಚಿನ ಗಣೇಶೋತ್ಸವಗೆ ತಡೆ ಯತ್ನ ಮಲ್ತದುಂಡು. ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಆಚರಣೆದ ಅನುಮತಿಗ್ ಕಾರ್ಯಕ್ರಮ ನಡಪವನ ಅಧಿಕಾರಿಲು ಸಿಬ್ಬಂದಿಲೆನ ಫೋಟೋಕೇನೊಂದುಲ್ಲೆರು. ಪೊಸ ನಿಯಮೋಲೆನು ಪಾಡೊಂದುಲ್ಲೆರು. ಇತ್ತೆ ಗಣೇಶೋತ್ಸವಗ್ ಸೆಪ್ಟೆಂಬರ್ 17 ರಜೆ ಕೊರ್ದು ಗಣೇಶೋತ್ಸವನ ಆಚರಣೆ ಮಲ್ಪಂದಿ ಲೆಕ್ಕ ಮಲ್ಪುನ ತಂತ್ರಗಾರಿಕೆ ಮಲ್ತೊಂದುಲ್ಲೆರು. ಈ ಮೂಲಕ ಗಣೇಶೋತ್ಸವ ಮಹತ್ವ ಕಲೆವೊನ್ ಲೆಕ್ಕ ಮಲ್ತೊಂದುಲ್ಲೆರು. ಉನೆನು ನಮ್ಮ ವಿರೋಧ ಮಲ್ಪುವ ಸರ್ಕಾರಗ್ ಗೊತ್ತಿಜ್ಜಾನಿನಲ್ಪ ಅವಿಕ್ ಸಂಬಂಧ ಇತ್ತಿನ ಕ್ಲೆಡ ಕೇಂದ್ರ ರಜೆ ಘೋಷಣೆ ಮಲ್ಪಡು. ಉನ್ನೆನು ನಮ್ಮ ಮುಖ್ಯಮಂತ್ರಿ ಜಿಲ್ಲಾ ಉಸ್ತುವಾರಿ ಸಚಿವರನ ಗಮನಗ್ಲ ಕನೆಯರ ಬಯಕುವ ಪಂದು ಪಂಡೇರು. ಕರ್ನಾಟಕದಲ್ಲಿ ಇವತ್ತು ಗಣೇಶನ ಹಬ್ಬದ ಆಚರಣೆಯ ವಿಚಾರದಲ್ಲಿ ಬಹಳಷ್ಟು ಚರ್ಚೆಗಳಾಗ್ತಾ ಇದೆ. ಇವತ್ತು ಕರ್ನಾಟಕ ರಾಜ್ಯದಲ್ಲಿ ಗಣೇಶನ ಹಬ್ಬ ಆಚರಣೆ ಮಾಡುವಂತ ಸರ್ಕಾರಿ ರಜೆಯ ಘೋಷಣೆಯನ್ನ ಸೆಪ್ಟೆಂಬರ್ 18 ಈಗಾಗಲೇ ಸರ್ಕಾರ ರಜೆಯನ್ನು ಘೋಷಣೆ ಮಾಡಿದೆ. ಆದರೆ ಗಣೇಶನ ಹಬ್ಬ ಆಚರಣೆ ಮಾಡುವಂಥದ್ದು ಸೆಪ್ಟೆಂಬರ್ 19 ಸೆಪ್ಟೆಂಬರ್ 19 ರಜೆ ಕೊಡಬೇಕು ಅಂತೇಳಿ ವಿಶ್ವ ಹಿಂದೂ ಪರಿಷತ್ ಇಡೀ ಮಂಗಳೂರಿನ ಘಟಕ ಪ್ರಮುಖರು ಬಂದು ಮನವಿಯನ್ನು ಕೊಟ್ಟಿದ್ದಾರೆ. ಇದನ್ನು ನಾವು ಮುಖ್ಯಮಂತ್ರಿಗಳ ಗಮನಕ್ಕೆ ತರಲಿ ಬಯಸ್ತೇವೆ. ಇದನ್ನು ನಾವು ಜಿಲ್ಲಾ ಉಸ್ತುವಾರಿ ಸಚಿವರ ಗಮನಕ್ಕೆ ತರಲಿ ಬಯಸ್ತೇವೆ. ಜಿಲ್ಲಾಡಳಿತದ ಗಮನಕ್ಕೆ ತರಲಿ ಬಯಸ್ತೇವೆ. ಇದು ಒಟ್ಟಾರೆ ನಮ್ಮ ಧಾರ್ಮಿಕ ಭಾವನೆಗಳಿಗೆ ಧಕ್ಕೆ ಬರುವಂತ ರೀತಿಯ ಈ ನಿರ್ಣಯಗಳು ಹಿಂದೂ ಸಮಾಜ ಒಪ್ಪಲ್ಲ, ನಾವು ಯಾರು ಒಪ್ಪಲ್ಲ ಅಂತ ಹೇಳೋದು ಸ್ಪಷ್ಟವಾಗಿ ನಮ್ಮ ನಿಲುವನ್ನು ಹೇಳಿಕ್ ಬಯಸ್ತೇವೆ. ಹಾಗಾಗಿ ಇವತ್ತು ಇದನ್ನ 19 ರಜೆಯನ್ನು ಕೊಡಬೇಕು ಅಂತ ಹೇಳುವಂಥದ್ದು ನಾವು ಮುಖ್ಯಮಂತ್ರಿಗಳಿಗೆ ಈ ಒಂದು ಮಾಧ್ಯಮದ ಮುಖಾಂತರ ನಾವು ಆಗ್ರಹಿಸ್ತಾ ಇದ್ದೀವಿ.
ಕಾರ್ಕಳದ ಬೈಲೂರು ಪರಶುರಾಮ ಥೀಮ್ ಪಾರ್ಕ್ ಬೊಕ್ಕ ಅಲ್ತ ಪರಶುರಾಮ ಮೂರ್ತಿದ ನೈಜತೆದ ಬಗೆಟ್ ಅನುಮಾನ ಉಂಡು. ಅಲ್ಪ ಉಪ್ಪುನ ಪರಶುರಾಮನ ಮೂರ್ತಿ ನಕಲಿ ಪಂಡ್ ತೆರೆದು ಬೈದಂಡು ಅಂಚಾಯ್ ನೇರ್ದಾವರ ಒಂದಿನ ಸುರುಕು ತನಿಖೆ ಮಲ್ತದ ಅವಿಡ್ದು ಬೊಕ್ಕನೆ ಒರಿನ ಕಾಮಗಾರಿ ದುಂಬರಿಯುಡು ಪಂಡ್ ಕಾಂಗ್ರೆಸ್ ಮುಖಂಡರು ಒತ್ತಾಯ ಮಲ್ತದರು. ಕಾರ್ಕಳದ ಬೈಲೂರು ಪರಶುರಾಮ ಥೀಮ್ ಪಾರ್ಕ್ ಬೊಕ್ಕ ಅಲ್ತ ಪರಶುರಾಮ ಮೂರ್ತಿದ ನೈಜತೆದ ಬಗೆಟ್ ಅನುಮಾನ ಉಂಡು. ಅಲ್ಪ ಉಪ್ಪುನ ಪರಶುರಾಮನ ಮೂರ್ತಿ ನಕಲಿ ಪಂಡ್ ತೆರೆದು ಬೈದಂಡು ಅಂಚಾಯ್ ನೇರ್ದಾವರ ಒಂದಿನ ಸುರುಕು ತನಿಖೆ ಮಲ್ತದು ಅವೆರ್ದು ಬೊಕ್ಕನೆ ಊರಿನ ಕಾಮಗಾರಿ ದುಂಬರಿಯುಡು ಪಂಡ್ ಕಾಂಗ್ರೆಸ್ ಮುಖಂಡರಾಯನ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ಮೇರು ಒತ್ತಾಯ ಮಲ್ತದರು. ನೆತ ಒಟ್ಟುಗು ಒಡಿಪುಡು ಪರಶುರಾಮನ ಪ್ರತಿಮೆದ ರಿಯಾಲಿಟಿ ಚೆಕ್ಗೆ ಆಗ್ರಹ ಹೆಚ್ಚ ಮಲ್ತದು ಉಪವಾಸ ಸತ್ಯಾಗ್ರಹ ಮಲ್ತೊಂದಿತ್ತಿನಕ್ಲೆ ಆರೋಗ್ಯಡು ತೊಂದರೆ ಆದ ಚಾವಡಿ ರೀತಿನ ಪ್ರತಿಭಟನಾಕಾರರು ತರೆ ತಿರುಗದು ಬೂರ್ನ ಸಂಗತಿಲ ನಡೆತದಂಡು. ಈತ ಮಾತ ಆಂಡಲ ಜಿಲ್ಲಾಡಳಿತ ನೆತ್ತ ಬಗೆಟ್ ಕೇರ್ ಮಲ್ತೊಂದಿಜ್ಜಿ ಪಂದ್ ಪ್ರತಿಭಟನಾಕಾರರು ದೂರೊಂದಿತ್ತರು. ಅವೆತ ಒಟ್ಟೊಟ್ಟಿಗೆ ಮೂಲ ಅಂದಾಜು ಪಟ್ಟಿದ ಲೆಕ್ಕ ಬೇತೆ ಬೇತೆ ಇಲಾಖೆದ ಅನುದಾನ ಗಲಸೊಂದು ನೆತ್ತ ಬೇಲೆ ನಡತದಂಡು ಪಂದು ಪಿಂದೊಂದು ನೆಕ್ ಸಂಬಂಧಪಟ್ಟಿನ ಇಲಾಖೆಗೆ ಅವಿನ ಹಸ್ತಾಂತರ ಮಲ್ಪಡು ಪಂದು ಶಾಸಕರಾಯನ ಸುನಿಲ್ ಕುಮಾರ್ ಮೇರು ಒತ್ತಾಯ ಮಲ್ತದರು. ನೆತ್ತ ಉದ್ಘಾಟನೆದ ಸಂದರ್ಭಡೆ ಒಂದೇನು ಸ್ಪಷ್ಟ ಮಲ್ತಿನಂಚ ನೆತ್ತ ಬೇಲೆ ಮುಗಿತಿಜ್ಜಿ ವಿಗ್ರಹದ ಸ್ಟ್ರೆಂಥನಿಂಗ್ ಬೇಲೆಲಿಗೆ ಕೆಲವು ಸಮಯ ಬೋಡು ನೆಕ್ ಪ್ರವಾಸಿಗರು ಬೊಕ್ಕ ಸಾರ್ವಜನಿಕರನ ಸಹಕಾರ ಬೋಡು ಪಂದು ಮನವಿ ಮಲ್ತಿತ್ತೆ. ಇತ್ತೆ ಮೂಲು ಆ ಬೇಲೆಲು ನಡತೊಂದುಂಡು ಪನ್ಪಿ ವಿವರನು ಶಾಸಕರಾಯನ ಸುನಿಲ್ ಕುಮಾರ್ ಮೇರು ಕೊರಿಯರು. ಕರಿನ ಆಚೆ ತಿಂಗೊಲೂರ್ದಿಂಚ ಮುಲ್ತ ಅಭಿವೃದ್ಧಿನ ಅಪಹಾಸ್ಯ ಮಲ್ಪುನಂಚಿನ ಮನಸ್ಥಿತಿ ಉಪ್ಪುನ ಒಂಜಿ ಗುಂಪು ಪುಟ್ಟೊಂದುಂಡು. ಕಾರ್ಕಳಡು ಒವ್ವೇ ಬೇಲೆ ಆಂಡಲ ಅವೆನು ಅವಹೇಳನ ಮಲ್ಪುನ ಗುಂಪುದ ನೇತೃತ್ವನು ಪ್ರತ್ಯಕ್ಷವಾದ ಬೊಕ್ಕ ಪರೋಕ್ಷವಾದ ಉದಯ್ ಶೆಟ್ಟಿ ವಹಿಸೊಂದೆರು ಪಂದ್ ಶಾಸಕರಾಯನ ಸುನಿಲ್ ಕುಮಾರ್ ಮೇರು ಕಾಂಗ್ರೆಸ್ ಮುಖಂಡರಾಯನ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ಬಗೆಟ್ ವ್ಯಂಗ್ಯ ಪಾತೆರಿಯರು. ನೆತ್ತ ಬಗೆಟ್ ಸುದ್ದಿಗೋಷ್ಠಿಡ್ ಪಾತೆರ್ನ ಶಾಸಕರು ಸುನಿಲ್ ಕುಮಾರ್ ಪರಶುರಾಮ ಥೀಮ್ ಪಾರ್ಕ್ ಗುಣಮಟ್ಟದ ಬಗೆಟ್ ಚರ್ಚೆ ನಡತೊಂದಿತ್ತದು ರಾಜಕೀಯ ಬಣ್ಣ ಪಡೆಯೊಂದುಂಡು. ಈತ್ನೇಟ ಉದಯ್ ಶೆಟ್ರ್ ಪರೋಕ್ಷವಾದ ಪ್ರತಿಭಟನಾಕಾರರಿಗೆ ಬಹಿರಂಗವಾದ ಸಹಕಾರ ಕೊರೊಂದುಲ್ಲೆರು ಪನ್ಪಿನವು ಜಗಜ್ಜಾಹಿರಾತುಂಡು ಪಂದು ಪಂಡೆರು. ಅತ್ತಾಂದೆ ಪರಶುರಾಮ ಥೀಮ್ ಪಾರ್ಕ್ದ ಒವ್ವೇ ಬೇಲೆಡು ಅವೆತ ಗುಣಮಟ್ಟನ ಕಾತೊಂದುಂಡು. ಈ ಬಗೆಟ್ ಬೋಡಿತ್ತಿನ ತನಿಖೆದ ಸಹಕಾರಗೆ ಎಂಕ್ಲು ಪೂರ್ಣ ಬೆಂಬಲ ಕೊರ್ಪ ಪಂದು ಪಂಡೆರು. ನೆತ ಒಟ್ಟುಗು ಕಾಂಗ್ರೆಸ್ದ ಮನಸ್ಥಿತಿ ಎಂಚ ಉಂಡು ಪಂಡ ಇಂದಿರಾ ಗಾಂಧಿ ಬೊಕ್ಕ ಆಕ್ಲೆನ ಕುಟುಂಬದಕ್ಲೆನ ಪ್ರತಿಮೆ ಆತುನೇಂಡ ಅವೆನು ಒತ್ತೊಂದುವೆರು. ಒಂದು ಗಾಂಧಿ ಕುಟುಂಬದ ಪ್ರತಿಮೆ ಅತ್ತಾಂದಿ ನೇರ್ದಾವೆರ ಒಂದಿನ ವಿರೋಧ ಮಲ್ತೊಂದುಲ್ಲೆರು. ನಡಪುನ ಬೇಲೆನು ಉಂತಾಂಡ ಅಭಿವೃದ್ಧಿ ತಡೆನೆ ಅಕ್ಲೆನ ಉದ್ದೇಶ ಪನ್ಪಿನವು ಸತ್ಯ ಆಪುಂಡು. ಅಂದಾಜು ಪಟ್ಟಿದ ಲೆಕ್ಕ ಆಯ್ನಾತ್ ಬೇಗಡ್ ಮುಲ್ತ ಬೇಲೆ ಮುಗಿತದು ಪ್ರವಾಸಿಲೆನ ವೀಕ್ಷಣೆಗೆ ಒಂದು ಆಯ್ನಾತ್ ಬೇಗ ತಿಕ್ಕೊಡು ನೆಕ್ ಜಿಲ್ಲಾಡಳಿತ ಸಹಕಾರ ಕೊರಡು ಪಂದು ಪಂಡೆರು. ನೆತ್ತ ಬಗೆಟು ಒಡಿಪು ಜಿಲ್ಲಾಧಿಕಾರಿ ವಿದ್ಯಾಕುಮಾರಿ ಮೇರ್ ಪಾತೆರ್ದು ಪರಶುರಾಮ ಥೀಮ್ ಪಾರ್ಕದ ಬಗೆಟ್ ಕೇಂದ್ರ ಬತ್ತಿನಂಚಿನ ಆರೋಪಲೆತ ಬಗ್ಗೆ ತನಿಖೆ ನಡಪಾವೊಂದುಂಡು. ಈ ಬಗೆಟ್ ಸರ್ಕಾರಗೆ ಸಂಪೂರ್ಣ ಮಾಹಿತಿ ಕೊರೊಂದುಂಡು. ನೆತ್ತ ಬಗೆಟ್ ಸರ್ಕಾರದ ಬತ್ತಿನ ನಿರ್ದೇಶನದ ಲೆಕ್ಕ ಜಿಲ್ಲಾಡಳಿತ ದುಂಬು ಕ್ರಮ ತೆತ್ತೊನುಂಡು ಪಂದು ಪಂಡೆರು. ಈ ಬೇಲೆಗೆ ಪ್ರವಾಸೋದ್ಯಮ ಇಲಾಖೆಡ್ದು 2 ಕೋಟಿ ರೂಪಾಯಿ ಬಿಡುಗಡೆ ಆತುಂಡು. ಒರಿ ಲೆಕ್ಕ ಒವ್ವೇ ಇಲಾಖೆ ನೆಕ್ ಕಾಸು ಕೊರ್ತೆಜಿ ಮುಲ್ತ ಬೇಲೆಗೆ ಪ್ರವಾಸೋದ್ಯಮ ಇಲಾಖೆ ಆಡಳಿತಾತ್ಮಕ ಅನುಮೋದನೆ ಕೊರ್ನೇರ್ದಾವೆರ ಇಂಚಿಪಗ ಈ ಮಾಹಿತಿನ ಸರ್ಕಾರಗೂ ಕೊರ್ತ ಬೊಕ್ಕ ಕಾಗಜಿಲ ಬರೆತಾ ಪಂದು ಜಿಲ್ಲಾಧಿಕಾರಿ ವಿದ್ಯಾಮೇರು ಪಂಡೆರು. ನಾನು 2 ವಿಷಯಗಳನ್ನು ಸ್ಪಷ್ಟ ಮಾಡ್ತಾ ಇದ್ದೇನೆ. ಪರಶುರಾಮನ ಥೀಮ್ ಪಾರ್ಕ್ ಅನ್ನು ಸೇರಿಸಿಕೊಂಡು ಅಭಿವೃದ್ಧಿಯ ಎಲ್ಲ ಕಾಮಗಾರಿಗಳು ಕೂಡ ಕಾರ್ಕಳದಲ್ಲಿ ನಡೆದಂಥ ಎಲ್ಲ ಅಭಿವೃದ್ಧಿಯ ಕಾರ್ಯಗಳು ಕೂಡ ಗುಣಮಟ್ಟದಲ್ಲಿ ಕೂಡಿರಬೇಕು ಅನ್ನೋದ್ರ ಬಗ್ಗೆ ನಂದೇನು ಭಿನ್ನಾಭಿಪ್ರಾಯ ಇಲ್ಲ. ನನ್ನದು ಸ್ವಾಗತ ಇದೆ. ಅದಕ್ಕೆ ಎಲ್ಲ ಕಾಮಗಾರಿಗಳಲ್ಲೂ ಕೂಡ ಗುಣಮಟ್ಟವನ್ನು ಕಾಪಾಡಿಕೊಳ್ಬೇಕು. ಗುಣಮಟ್ಟವನ್ನು ಕಾಪಾಡಿಕೊಳ್ಬೇಕಾಗಿರುವಂಥದ್ದು ಇಲಾಖೆಯ ಜವಾಬ್ದಾರಿ. ಪರಶುರಾಮನ ಥೀಮ್ ಪಾರ್ಕಿನ ಗುಣಮಟ್ಟದಲ್ಲಿ ವ್ಯತ್ಯಾಸ ಆಗಿದ್ರೆ ಯಾವುದೇ ತನಿಖೆಗಳನ್ನು ಬೇಕಾದರೂ ಜಿಲ್ಲಾಡಳಿತ ಮಾಡಲಿ, ನಾನು ಅದಕ್ಕೆ ಬೆಂಬಲವನ್ನು ಕೊಡ್ತೇನೆ. ನನ್ನ ಸಹಮತವೂ ಕೂಡ ಅದಕ್ಕಿದೆ. ಮೂಲ ಅಂದಾಜು ಪಟ್ಟಿ ಏನಿತ್ತು, ಮೂಲ ಅಂದಾಜು ಪಟ್ಟಿಗೆ ಯಾವ್ಯಾವ ಇಲಾಖೆಯಿಂದ ಅನುದಾನಗಳು ಕೊಟ್ಟಿದ್ದಾರೆ, ಆ ಅಂದಾಜಿಗೆ ಪಟ್ಟಿಗೆ ತಕ್ಕಂತೆ ಕಾಮಗಾರಿಗಳಾಗಿದೆಯಾ ಅನ್ನೋದನ್ನ ಜಿಲ್ಲಾಧಿಕಾರಿಗಳು ಪರಿಶೀಲನೆ ಮಾಡಿಯೇ ಅದನ್ನು ಪ್ರವಾಸೋದ್ಯಮ ಇಲಾಖೆಗೆ ಹ್ಯಾಂಡ್ ಓವರ್ ಮಾಡಿಕೊಳ್ಳಿ. ಇದರ ಗುಣಮಟ್ಟದಲ್ಲಿ ಕಾಪಾಡಿಕೊಳ್ಬೇಕು ಅನ್ನೋದ್ರ ಬಗ್ಗೆ
ಯಾವುದೇ ರೀತಿಯಾದಂತಹ ತನಿಖೆಗಳಾದರೂ ಕೂಡ ನಾನು ಸ್ವಾಗತಿಸ್ತೇನೆ, ಆಗಬೇಕು ಕೂಡ ಅದು. ಭಾರತದ ಆತ್ಮ ಹಿಂದುತ್ವ, ಭಾರತದ ಸಂಸ್ಕೃತಿ ಹಿಂದೂ ಸಂಸ್ಕೃತಿ. ಸನಾತನ ಪನ್ಪಿನಿಕ್ಕು ಪುಟ್ಟು ಸಾವು ಓಲ ಇಜ್ಜಿ. ಭಾರತಡು ಪುನ ಒಂಜೇ ಧರ್ಮ ఒక ಮಾತ ಮತಕುಲು. ಈ ಸಂಸ್ಕೃತಿ ಪರಂಪರೆ ಪುರಾತನ ಕಾಲೋಡ್ಲ ಭಾರತ ಒರಿಪಾವೊಂದು ಬೈದಂಡು. ಭಾರತ ನಂಬಿಕೆದ ಆಧಾರಡು ಉಪ್ಪುನ ದೇಶ. ಸನಾತನವಾದ ಉಪ್ಪುನ ಧರ್ಮನು ಅವಹೇಳನ ಮಲ್ತೊಂದುಲ್ಲೆರು ಉದಯ್ ಸ್ಟಾಲಿನ್ ಡಿ ರಾಜಾ ಸೇರ್ನಂಚ ಕಾಂಗ್ರೆಸ್ ಪರ ಮಸ್ತ್ ನಾಯಕರು. ಹಿಂದೂ ಧರ್ಮನು ಅವಹೇಳನ ಮಲ್ತೊಂದುಲ್ಲೆರು ಪಂದು ಬಿಜೆಪಿ ರಾಜ್ಯಾಧ್ಯಕ್ಷರಾಯನ ನಳಿನ್ ಕುಮಾರ್ ಕಟೀಲ್ ಮೇರು ಆರೋಪ ಮಲ್ತದೇರು. ರಾಜಕಾರಣಡು ಧರ್ಮ ಉಪ್ಪೊಡು, ಧರ್ಮಡು ರಾಜಕಾರಣ ಉಪ್ಪೆರಬಲ್ಲಿ. ಧರ್ಮ ರಾಜಕಾರಣ ಪಂಡ ಭಾರತದ ಸಂಸ್ಕೃತಿಗೂ ಪರಂಪರೆಗೂ ಸಂವಿಧಾನಗೂ ಅನುಗುಣವಾದ ಆಡಳಿತ ಮಲ್ಪುನವು ಸ್ಟಾಲಿನರ್ನ ಪಾತ್ರ ಬಹುಸಂಖ್ಯಾತರ್ನ ಭಾವನೆಗೂ ಧಕ್ಕೆ ಕನೈದುಂಡು. ಸನಾತನ ಸಂಸ್ಕೃತಿಗೂ ಧಕ್ಕೆ ಕನಪುನಂಚಿನ ಮೊಕ್ಲೆಗೂ ಭಾರತದ ಸಂಸ್ಕೃತಿ ಪರಂಪರೆದ ಬಗೆಟ್ ನಂಬಿಕೆ ಹೆಚ್ಚಿ. ಡಾಕ್ಟರ್ ಪರಮೇಶ್ವರ್ ಬೊಕ್ಕ ಪ್ರಿಯಾಂಕ್ ಖರ್ಗೆಲ ಹಿಂದೂ ಧರ್ಮದ ಬಗೆಟ್ ಅವಹೇಳನ ಮಲ್ತದೇರು. INDIA ಒಕ್ಕೂಟದ ನೇತಾರರಾದ ಪುನ ಮಲ್ಲಿಕಾರ್ಜುನ ಖರ್ಗೆ ಮೇರು ಈ ಹೇಳಿಕೆಯಲ್ಲಿ ಬಗೆಟ್ ದಾದ ಅಭಿಪ್ರಾಯ ಕೊರ್ತೆರು. ಸೋನಿಯಾ ರಾಹುಲ್ ಗಾಂಧಿ ನೆತ್ತ ಬಗೆಟ್ ದಾದ ಪನ್ಪೆರು ಸನಾತನ ಧರ್ಮದ ಬಗೆಟ್ ಮುಕ್ಲಿನ ಅನಿಸಿಕೆ ದಾದ. ಈ ದೇಶದ ಸಂಸ್ಕೃತಿದ ಬಗೆಟ್ ಮುಕ್ಲಿನ ನಂಬಿಕೆ ದಾದ. ಆ ಬಗೆಟ್ ಪಾತೆರ ಕೊರಡು. ಅತ್ತಾಂದೆ ರಾಜ್ಯಡು ಕಾಂಗ್ರೆಸ್ ನಡಪಾಯಿನ ಭ್ರಷ್ಟಾಚಾರ ಮಿತಿ ಮೀರ್ದುಂಡು. ತಾಲೂಕು ಕಚೇರಿ ಹಿಡಿದು ಪತ್ತಿನ ವಿಧಾನಸೌಧ ಮುಟ್ಟದ ಲಂಚ ಪ್ರಕರಣಲು ಕೇಂದ್ರ ಬರೊಂದುಂಡು. ರಾಜ್ಯಡು ಭ್ರಷ್ಟಾಚಾರ ನಲ್ತೊಂದುಂಡು. ರಾಜ್ಯಡು ನೀರ್ದ ಅಭಾವ ಉಂಡು. ರೈತರು ಭಂಗಡುಲ್ಲೆರು. ಬರ್ಸ ಕಮ್ಮಿ ಆದು ಬುಳೆಕ್ ನೀರಿಜ್ಜಿ ನೆತ್ತ ನಡುಟು ಕೂಡ ಇತ್ತಿನ ನೀರನ್ನು ತಮಿಳ್ನಾಡುಗು ಬಿಡೊಂದುಂಡು. ಈ ವಿಚಾರಡು ಹೋರಾಟ ಪಾದಯಾತ್ರೆ ಮಲ್ತಿನ ಮುಖಂಡರೇ ಇತ್ತೆ ರಾಜ್ಯದ ರೈತರಿಗೂ ಅನ್ಯಾಯ ಮಲ್ತೊಂದುಲ್ಲೆರು. ರಾಜ್ಯ ಸರ್ಕಾರದ ಈ ನಡೆತ ಬಗೆಟ್ಟು ಪಾದಯಾತ್ರೆ ಮಲ್ಪುವ. ರಾಜ್ಯದ ರೈತರಿಗೂ ಈ ಸರ್ಕಾರ ಅನ್ಯಾಯ ಮಲ್ತೊಂದುಂಡು. ಎಲ್ಲೆಡ್ದು ಎಂಕ್ಲಿನ ಹೋರಾಟ ಶುರು ಮಲ್ಪುವ. ಬಿಜೆಪಿ ಪಕ್ಷನು ಏರ್ಲ ಬುಡ್ದು ಪೋಪುಜ ಮಾತೆರನ್ಲ ಲೆತ್ತದು ಪಾತೆರ ಉಲ್ಲ ಪಂದು ಬಿಜೆಪಿ ರಾಜ್ಯಾಧ್ಯಕ್ಷರಾಯನ ನಳಿನ್ ಕುಮಾರ್ ಕಟೀಲ್ ಮೇರ್ ಪಂಡೆರು. ಈ ಬಗೆಟ್ ಸನಾತನ ಧರ್ಮದ ವಿರುದ್ಧ ಪಾತೆರ್ನ ಸಚಿವರಾಯನ ಉದಯನಿಧಿ ಸ್ಟಾಲಿನ್ ಬಗೆಟ್ ಖ್ಯಾತ ಚಿತ್ರನಟೆ ಪ್ರಥಮ್ ಬೇಜಾರು ಕೋಪಡು ಪಾತೆರ್ದಿರು. ಹನೂರುರ್ದು ಮಾಧ್ಯಮದ ಕ್ಲೇಡ ಪಾತೆರ್ನ ಆರು ದಾದ ಪಂಡಲ ಸರಿ ಪನ್ಪಿನಂಚಿನ ಮನೋಭಾವ ಸರಿಯತ್ತು. ತಪ್ಪುತ್ತಿತ್ತು ನೆರೆ ಮಸ್ತ್ ವೇದಿಕೆ ಇತ್ತುಂಡಲ ತಾನು ಮಲ್ತಿನನೇ ಸರಿ ಪಂಡು ಪೆಂಗಲೆಕ್ಕ ಪಾತೆರ್ನೇನು ಬುಡೋಡು ಪಂಡು ಪಂಡೆರತ್ತಾಂದೆ ಇಂಚಿನ ಉಡಾಫೆ ಪಾತೆರಡ್ದು ನನುರಿಯನ ಮನಸ್ಸುಗೆ ಬೇನೆ ಆಪುಂಡು ಪನ್ಪಿನಂಚಿನ ಪರಿಕಲ್ಪನೆ ಉಪ್ಪೊಡು. ಅರ್ನ ಪಾತೆರಡ್ದು ಏತೋ ಜನಕ್ಲೇನ ಮನಸ್ಸುಗೆ ಬೇಜಾರಾತಂಡು. ಇಷ್ಟ ಇಚ್ಚಿಂಡ ಧರ್ಮನು ಪೂಜೆ ಮಲ್ಪನ ಬೊರ್ಚಿ ಏರೆ ಆವಡು ಅಕ್ಲೆನ ಧರ್ಮನು ಗೌರವಿಸೋಡು. ಆಂಡ ಈ ರೀತಿ ಪಾತೆರ್ನ ತಪ್ಪು. ಉದಯನಿಧಿ ಸ್ಟಾಲಿನ್ ಮೇರು ದೇಶದ ಜನಕ್ಲೇಡ ಮಾಪು ನಟ್ಟುನ್ವೆರು ಪಂದು ಎನ್ನೆ ಆಂಡ ಅವೆನು ಮಲ್ತದು ಜೇರು ಅಂಚಾದು ಅಂಚಿನಕ್ಲಿನ ಬಗೆಟ್ ಪಾತೆರ್ನನೆ ಬುಡೋಡು ಪಂದು ಕೋಪ ತೋಜಾಯರು. ಸನಾತನ ಧರ್ಮನು ನಾಶ ಮಲ್ಪೆರ ಸಾಧ್ಯ ಇಜ್ಜಿ ಒಂದು ಎಲೆಕ್ಷನ್ದ ಗಿಮಿಕ್ಕು ಪಂದು ಶಾಸಕರಾಯನ ಮಹೇಶ್ ತೆಂಗಿನಕಾಯಿ ಮೇರು ಪಂತೆರು. ಒವ್ವೇ ಧರ್ಮ ಪುಟ್ಟುನ್ಲ ಇಜ್ಜಿ ಸೈಪುನ್ಲ ಇಜ್ಜಿ ನಮ್ಮ ಸನಾತನ ಧರ್ಮ ಒರಿಪಾಯರೆ ಬುಲಿಪಾಯರೆ ಸಾರ ಸಾರ ವರ್ಷುರ್ದು ಪೆರೆತನ ಮಲ್ದೆರು. ಅಂಡ ನಮ್ಮ ಸನಾತನ ಧರ್ಮನು ನಾಶ ಮಲ್ಪೆರೆ ಏರೆಡ್ಲ ಸಾಧ್ಯ ಆತಿಜ್ಜಿ ಪಂದು ತೋಜಾದು ಕೊರ್ನೆ ಭಾರತ ಪಂದು ಶಾಸಕರಾಯನ ಮಹೇಶ್ ತೆಂಗಿನಕಾಯಿ ಪಂಡೆರು. ಸನಾತನ ಧರ್ಮದ ಬಗೆಟ್ ಪಾತೆರುನ ಚುನಾವಣೆತ ಗಿಮಿಕ್ ಪಿದಾಯ್ ದೇಶದಕ್ಲು ಭಾರತದ ಸಂಸ್ಕೃತಿನ ಅಳವಾಡಿಸಾಯರ ಪಿದಾಡ್ದೆರು. ಸನಾತನ ಧರ್ಮಡ್ದು ಯೋಗ ದಿನ ಆಚರಣೆ ಆಂಡು ಸನಾತನ ಧರ್ಮ ನಾಶ ಮಲ್ಪೆರ ಏರೆಡ್ಲ ಸಾಧ್ಯ ಇಜ್ಜಿ ಅಂಚಲ ಮುಕ್ಲೆಗು ಪಾತೆರಡು ಪಂದು ಎತ್ತಿನಾಡ ಮುಸ್ಲಿಂ ಸಮಾಜದ ತ್ರಿವಳಿ ತಲಾಖದ ಬಗೆಟ್ಟು ಪಾತೆರಡು. ಕಾಂಗ್ರೆಸ್ ತ್ರಿವಳಿ ತಲಾಖದ ಬಗೆಟ್ಟು ದಾಲಾಪನ್ ಪುಜೆರು ದಾಯೆ ವೋಟ್ ಬ್ಯಾಂಕ್ ಕಮ್ಮಿ ಆಪುಂಡು ಒಂದು ಪೂರ ಅಲ್ಪಸಂಖ್ಯಾತರನ್ನ ತುಷ್ಟೀಕರಣ ಮಲ್ಪುನ ಮುಖಾಂತರ ಚುನಾವಣೆಗೂ ಸಜ್ಜಾವೊಂದುಲ್ಲೆರು ಪನ್ಪಿನೇನು ಸಾಧಿಸರ ಪೋವೊಂದುಲ್ಲೆರು ಅವು ಸಾಧ್ಯ ಇಜ್ಜಿ ಪಂದು ಪಂಡೆರು. ಇವತ್ತು ತಮಿಳುನಾಡಿನ ಉದಯ್ ಸ್ಟಾಲಿನ್ ಅವರು ಸನಾತನ ಧರ್ಮದ ಬಗ್ಗೆ ಮಾತಾಡುವಂಥ ಪ್ರಯತ್ನವನ್ನು ಮಾಡಿದ್ದಾರೆ. ಇವತ್ತು ಇವೆಲ್ಲವೂ ಕೂಡ ಕಾಂಗ್ರೆಸ್ಸು ಮತ್ತು ಇವತ್ತೇನು ಒಂದು ಹೊಸ ಘಟಬಂಧನವನ್ನು ಪ್ರಾರಂಭ ಮಾಡಿದ್ದಾರೆ. I.N.D.I. ಅಂತ ಹಾಕಿದ್ದಾರೆ. ಈ ಎಲ್ಲ ಘಟಬಂಧನಗಳ ಒಂದು ಹಿಡನ್ ಅಜೆಂಡಾ ಇವತ್ತು ಮುಂದೆ ತರ್ತಕ್ಕಂಥ ಪ್ರಯತ್ನವನ್ನು ಇವತ್ತು ನಾವು ಕಾಣ್ತಾ ಇದ್ದೇವೆ. ಸನಾತನ ಧರ್ಮದ ಬಗ್ಗೆ ಮಾತಾಡಬೇಕಂತಂದ್ರೆ ಇವತ್ತು ಅದರ ಹುಟ್ಟು ಎಲ್ಲಿತ್ತು, ಅದ್ರದ್ದು ಏನಾಗಿದೆ ಅಂತಕ್ಕಂಥದ್ದಂದ್ರೆ ಯಾವ ಧರ್ಮಕ್ಕೆ ಇಲ್ಲಿ ಹುಟ್ಟಿದೆ ಅನ್ನೋಂಥದ್ದು ಯಾರ ಧರ್ಮಕ್ಕೂ ಇಲ್ಲ. ಸಾವಿರಾರು ವರ್ಷಗಳ ಹಿಂದೆ, ನೂರಾರು ಅಲ್ಲ ಸಾವಿರಾರು ವರ್ಷಗಳ ಹಿಂದೆ 12ನೇ ಶತಮಾನದಲ್ಲೇ ಬಸವಣ್ಣವ್ರು ಹುಟ್ಟಿದ್ರು. 12ನೇ ಶತಮಾನದಲ್ಲಿ ಬಸವ ಕ್ರಾಂತಿಯನ್ನು ಮಾಡಿದರು. ಛತ್ರಪತಿ ಶಿವಾಜಿ ಮಹಾರಾಜರು ಹಿಂದ್ವಿ ಸಾಮ್ರಾಜ್ಯ ಸ್ಥಾಪನೆಗೆ ಹೋರಾಟ ಮಾಡಿದರು. ವೀರರಾಣಿ ಕಿತ್ತೂರು ಚೆನ್ನಮ್ಮ ಮಾಡಿದರು. ಈ ರೀತಿ ಇಡೀ ದೇಶದಲ್ಲಿ ಸಾಕಷ್ಟು ಜನ ಈ ದೇಶದ ಬಗ್ಗೆ, ದೇಶದ ನಮ್ಮ ಸನಾತನ ಧರ್ಮವನ್ನು ಉಳಿಸಲಿಕ್ಕೆ ಬೆಳೆಸಲಿಕ್ಕೆ ಸಾಕಷ್ಟು ಪ್ರಯತ್ನ ಸಾವಿರಾರು ವರ್ಷಗಳಿಂದ ಇಟ್ಟಿದ್ದಾರೆ. ನಾನು ತಮ್ಮ ಮುಖಾಂತರ ಹೇಳೋಕ್ಕೆ ಇಚ್ಛೆಪಡ್ತೀನಿ, ಇದೇನಾದರೂ ಬೇರೆ ದೇಶಗಳ ಮೇಲೆ ಈ ರೀತಿಯಾದಂಥ ದಾಳಿಗಳು ನಡೆದಿದ್ದರೆ ಎಷ್ಟು ಜನ ದಾಳಿ ಮಾಡಿದ್ರು ಭಾರತದ ಮೇಲೆ? ಗ್ರೀಸ್ ಹಿಡ್ಕೊಂಡು, ಡಚ್ ಹಿಡ್ಕೊಂಡು, ಮೊಘಲ್ ಹಿಡ್ಕೊಂಡು, ಔರಂಗಜೇಬನಿಂದ ಹಿಡ್ಕೊಂಡು ಎಷ್ಟೋ ಜನ ಇವತ್ತು
ಅವ್ಯಾಹಿತವಾಗಿ ದಾಳಿಯನ್ನು ಮಾಡಿದ ಮೇಲೂ ಕೂಡ ಇವತ್ತು ಈ ಸನಾತನ ಧರ್ಮವನ್ನು ಅಳಿಸಿ ಹಾಕಲಿಕ್ಕೆ ಯಾರಿಂದ ಸಾಧ್ಯ ಇಲ್ಲ ಅನ್ನೋಂಥದ್ದನ್ನು ಜಗತ್ತಿಗೆ ತೋರಿಸ್ಕೊಟ್ಟಿರ್ತಕ್ಕಂಥ ಯಾವುದಾದ್ರು ದೇಶ ಇದ್ದರೆ ಅದು ಭಾರತ. ಒಂದು ಈ ವಾರದ ಸುದ್ದಿಲು ನನ್ನಲಾತ ಸುದ್ದಿಗೆ ತೂಲೆ ನ್ಯೂಸ್ ತುಳು ವೆಬ್ಸೈಟ್.